ಮಾತೆರೆಗ್ಲ ನಮಸ್ತೆ. ಇನಿ ನಮ್ಮ ಐಟಲದ ಬ್ರಹ್ಮಕಲಶೋತ್ಸವ ಮತ್ತು ನಡತೊಂದುಂಡು ಅಲ್ಪಲ್ಲ ಎಲ್ಲ 2 ತಾರೀಕಿ ಅಲ್ಪ ಅಷ್ಟಬಂಧ ಬ್ರಹ್ಮಕಲಶ ನಡಪರುಂಡು. ಮಾತ ಭಕ್ತರೆಗ್ಲ ಮುಲ್ಪ ಗಾಡಿದ ವ್ಯವಸ್ಥೆ ಉಂಡು. ನಿಕಲೆಗ್ ಅಲ್ಲಿಯೂರುಗು ಒಂಜಿ ಬಸ್ ಉಂಡು, ಬೊಕ್ಕ ಬಿಲ್ವೈ ಬರ್ಪುನಂದ ಅಲ್ಪರ್ದ್ ಒಂಜಿ ಬಸ್ ಉಂಡು, ಪುನೀತ್ ಬಸ್. ನಿಕ್ಲೆಗ್ ಕಾಂಡೆ 10:30 ಹಿಡ್ದು ಬಯ್ಯ 3 ಗಂಟೆ ಮುಟ್ಟಲ ಬಸ್ ಉಂಡು. ಮಾತೆರ್ಲ ಹೆಚ್ಚಿನ ಸಂಖ್ಯೆಡ್ ಬತ್ತುದು ದೇವರ ಕೃಪೆಗ್ ಪಾತ್ರರು. ಇಟಲ ಮನ್ನ ತಲಟು ಬ್ರಹ್ಮ ಕಲಶಯೇ, ಪುಣ್ಯ ಕಲಶಯೇ, ಭಕ್ತಿ ಗೌಜಿ ಸಂಭ್ರಮದ ಬ್ರಹ್ಮ ಕಲಶಯೇ, ಇಟಲದ ಬ್ರಹ್ಮ ಕಲಶಯೇ. ಅಂಬರೀಷ ಮುನಿಕುಲಿನ ತಪಸ್ಸು ಗೊಲಿಯರು, ಮೈಮೆದ ಇಟ್ಟೇ ಉದಾ ಇರಿಟು ನೆಲೆತೆರು. ಪುಣ್ಯ ಮನ್ನ ಇಟಲ ಕ್ಷೇತ್ರ ಪುದರ್ ಅಗ್ಲಂಡು, ಸೂರ್ಯ ಚಂದ್ರ ಕಾಲ ಮುಟ್ಟ ಬೆಳಗೊಂದಿಪ್ಪುಂಡು. ಗಜರಾಜನ ಬುಗೆಲ.